ಫಸ್ಟ್ ಟೈಮ್ ನಮ್ಮ ತುಳು ಟು ಯೂಟ್ಯೂಬ್ Ntorq ಗಾಡಿದ ರಿವ್ಯೂ ಕೊರೊಂದುಲ್ಲ. ಫಸ್ಟ್ ಟೈಮ್ ತುಳು ಟು Ntorq ಗಾಡಿದ ರಿವ್ಯೂ ಕೊರೊಂದುಲ್ಲ. ರೇಸಿಂಗ್ ಎಡಿಷನ್ ಬೇತೆ ಟೈಪ್ ಇಪ್ಪಡು Ntorq XT 125 ಲೈಕ್ ಆಫ್ ಮಂದ ಮತ್ತು ಲೈಟ್ ಒಂದು DRL ಕೊಡ್ತೀವಿ, ಡೇ ಟೈಮ್ ರನ್ನಿಂಗ್ ಲೈಟ್. ಲೆಫ್ಟ್ ತಿರ್ಗಾಂಡ ಪೆಟ್ರೋಲ್ದ ಓಪನ್ ಆಪನು, ನೆಕ್ಸ್ಟ್ ಪೆಟ್ರೋಲ್ ಪಾಟೋದು. ಸೊ ಇಂಚ ಪ್ರೆಸ್ ಮಲ್ತನ ಲಾಕ್ ಆಪನು. ಸೊ ರೈಟ್ ಟರ್ನ್ ಮಲ್ತನ ಸೀಟ್ ಓಪನ್ ಆಪುಂಡು ಟೈಪ್ ಬರ್ಪುಂಡು. XT ಈ ಟೈಪ್ ಬರ್ಪುಂಡು. ಬೊಕ್ಕ ಮಲ್ಲ ಸೈಜ್ ವೀಲ್ ಬಾಕಿದಕ್ಕೆ ಆಕ್ಟಿವ್ ಡಿಯೋ ಪರ ಕಂಪೇರ್ ಮಲ್ತನ ಮಲ್ಲ ಸೈಜ್ ವೀಲ್ ಕೊಡ್ತೀರಿ. ಹಾರ್ಟ್ ಆಫ್ ದ ಬೈಕ್ 4 ಸ್ಟ್ರೋಕ್ 124.8 cc ದ ಇಂಜಿನ್ ಕೊಡ್ತೀರಿ. ನೆಟ್ ಲೈಕ್ ಎಕ್ಸಾಸ್ಟ್ ಏನವೆ ಇಂಚ ಸ್ಟಾರ್ಟ್ ಆಪುಂಡು. ಪೂರ ಹಲ್ಗುಂಡು ಪಾರ್ಟ್. ಸೊ ಪಾರ್ಟ್ ಪೂರ ಹಲ್ಗುಂಡು ಮುಲ್ಪತೋಲೆ. ಸೊ ಪಾರ್ಟ್ ಬಿಲ್ಡ್ ಕ್ವಾಲಿಟಿ ದಾಲ ಅದು ಗಟ್ಟಿ ಕೊಡ್ತಿದ್ದೀರಿ. ಸೊ ಆಫ್ ರೋಡ್ಗಳ ಪತೋಲಿ ಆಫ್ ರೋಡ್ಗಳ ಪಂತನ ಗಾಡಿ ಒಂದು ಆಂಡ ಒಂಜಿ ಗೋಣಿಲ ಪತೊಂದು ಕೂಡ ಯೂಟ್ಯೂಬ್ ನೋಡ್ತೀರಾ? ಪ್ರಮೋದ್ ನಾಡು ಅಂತ ಇದೆ ನೋಡಿ. ಹಾಯ್ ಹಲೋ ನಮಸ್ಕಾರ. ಮಾತಿರಲ್ಲ ಏನು ಸೊಲ್ಲಾರು ಮಾತಿರಲ್ಲ ಕುಡಿಂಚಿ ಬೀಡಿಗೆ ವೆಲ್ಕಮ್ ಮಲ್ತೊಂದಿಲ್ಲ. ಸೊ ಇನ್ನು ದಾದ ಪನ್ನಕ್ಲಿ ತಮ್ಮನೇಲ್ತದ್ದು ಗೊತ್ತಾದಿಪ್ಪು. ಫಸ್ಟ್ ಟೈಮ್ ತುಳು ಟು Ntorq ಗಾಡಿದ ರಿವ್ಯೂ ಕೊರೊಂದಿಲ್ಲ. ಗಾಡಿ ಮುಲ್ಪುಂಡು ಟೆಕ್ನಿಕಲ್ ಜಾಸ್ತಿ ಪಂಡ್ರೆ ಬರ್ಪುಜಿ ಏತ್ ಗೊತ್ತುಂಡು ಆತು ಪನ್ಪೆ ಗಾಡಿದ. ಬೊಕ್ಕ 2 ವರ್ಷದಿಂದ ಗಾಡಿ ನಮ್ಮಡ ಉಂಡು ಮುಲ್ಪ ಬ್ಯಾಂಗ್ಳೂರ್ ಉಂಡು ಗಾಡಿ. ಸಿನಿಮ್ಯಾಟಿಕ್ ವೀಡಿಯೋ ತುಲೆ ಬೊಕ್ಕ ಗಾಡಿದ ಬಗ್ಗೆ ಪನ್ಪೆ. ಸಿನಿಮ್ಯಾಟಿಕ್ ತುಯ್ಯಾರು ಇತ್ತೆ ಗಾಡಿದ ಬಗ್ಗೆ ಪಾತಿರ್ಗ. ಸೊ ಗಾಡ್ ಎಂಕ್ ಮಸ್ತ್ ಲೈಕ್ ಆಪುಂದಾದ ಪಂಡ ಈ ಗಾಡ್ ಈ ಕಲರ್ ಒಂದು ಒಂಜಿ ಗಾಡ್ ಮಾತ್ರ ಈ ಕಲರ್ ಬರ್ಪುನ. Ntorq ಮಸ್ತ್ ಐನ್ ಮಾಡೆಲ್ ದಾನ ಉಂಡು. XT ಬೊಕ್ಕೊಂಜಿ XP ಬೊಕ್ಕೊಂಜಿ ರೇಸಿಂಗ್ ಎಡಿಷನ್ ಬೇತೆ ಟೈಪ್ ಇಪ್ಪಡು Ntorq XT 125 ಒಂದು ನಿಯಾನ್ ಕಲರ್ ಉಂಡತೆ. ಮಸ್ತ್ ಲೈಕ್ ಬ್ರೈಟ್ ತೋಜನು ಒಂಥರ ಆಫ್ಟರ್ ಮಾರ್ಕೆಟ್ ಕಲರಿಂಗ್ ಮಲ್ತಲೆಕ್ಕ ತೋಜನು. ಒಕ್ಕೊಂದಾದ ಮಸ್ತ್ ಲೈಕ್ ಆಫ್ ಮಂದ ಮತ್ತು ಲೈಟ್ ಒಂದು DRL ಕೊಡ್ತೀವಿ, ಡೇ ಟೈಮ್ ರನ್ನಿಂಗ್ ಲೈಟ್. ಒಂದು ಬೊಕ್ಕೊಂದು LED ಹೆಡ್ಲೈಟ್ ಕೊಡ್ತೀರಿ. ಬೊಕ್ಕ ಇಂಡಿಕೇಟರ್ ಕೊಡ್ತೀರಿ. ಸೊ ಕುದ ಒಂದಕ್ಕೆ ಹ್ಯಾಲೋಜನ್ ಬಲ್ಬ್ ಯೂಸ್ ಮಾಡ್ತೀರಿ ಇಂಡಿಕೇಟರ್ಗೆ. ಸೊ LED ಯೂಸ್ ಮಾಡ್ತೀವಿ. ಸೊ ಸ್ವಲ್ಪ TVS ಒಂದು ಸ್ಟಿಕ್ಕರ್ ಕೊಡ್ತೀರಿ. ಸ್ಟಿಕ್ಕರ್ ಹತ್ತೊಂದು ಒಂದು ದಾದ ಪನ್ಪನ पढ़ाई लिखाई में ध्यान लगाओ, IAS बनो और देश को संभालो, लेकिन नहीं तुम्हारे गांव में. ಸ್ಮಾರ್ಟ್ ಕನೆಕ್ಟ್ ಒಂದು ಕೊಡ್ತೀರಿ. ದಾದ ಪಂಡ ಒಂದು ಸ್ಮಾರ್ಟ್ ಕನೆಕ್ಟ್ ಉಂಡು. ನೆಟ್ ಅಜಿಪ ರೀತಿಯ ಕನೆಕ್ಷನ್ ದಾದನ ಉಂಡಿಗೆ ಗಾತ ಪೂರ ಡೀಟೇಲ್ ಅದು ಗೊತ್ತು ಜೈತ ಬಗ್ಗೆ. ಬೊಕ್ಕ ಮುಲ್ಪ ಸ್ವಿಚ್ ಬಾರಿ ಸೋಕುಡು ಕೊಡ್ತೀರಿ. ಒಂದು ಹೆಡ್ಲೈಟ್ ಡಿಪ್ಪರ್ ಬೊಕ್ಕ ಪಾಸಿಂಗ್ ಲೈಟ್ ಕೊಡ್ತೀರಿ. ನೆಟ್ ಮುಲ್ಪ ಇಂಡಿಕೇಟರ್ ಕೊಡ್ತೀರಿ. ಲೆಫ್ಟ್ ರೈಟ್ ಮುಲ್ಪ ಹಾರ್ನ್ ಕೊಡ್ತೀರಿ. ಇಂಚಿ ಸೇರಿ ಬತ್ತನ್ನ ಮುಲ್ಪ ಹಜಾರ್ಡ್ ಕೊಡ್ತೀರಿ. ಲೈಟ್ 4 ಇಂಡಿಕೇಟರ್ ಪೊತ್ತುಂಡು. ಒಂದು ಸೆಲ್ಫ್ ಕೊಡ್ತೀರಿ. ಮತ್ತು ಕೀ ಇಂಚ ಬರ್ಪುಂಡು TVS Ntorq ದ ಕೀ. ಸೊ TVS ದ ಒಂದು ಬ್ಯಾಚ್ ಬಾರ್ದಿರಿ. ನೆಟ್ ಸೈಲೆಂಟ್ ಸ್ಟಾರ್ಟ್ ಗಾಡಿ. ಇದಕ್ಕೊಂದು ಒಂದಾದ ಒಂದು ಪಂಡ ಫ್ಯೂಚರ್ ಪಂಡ 6 hours later ಒಂದು ಸ್ವಿಚ್ ದಾದ ಪಂಡ ಒಂದು ಆಟೋಮೆಟಿಕ್ ಗಾಡಿ ಆಫ್ ಆಪುಂಡು. ಇದು ಟ್ರಾಫಿಕ್ ಸಿಗ್ನಲ್ ಪುರ ನಮ್ಮ ಗಾಡಿ ಉಂತವತ್ತ ಅಲ್ಪ ಗಾಡಿ ಜಾಸ್ತಿ ಪುಡ್ತು ರನ್ನಿಂಗ್ ಇತ್ತಂಡ ಟ್ರಾಫಿಕ್ ಫ್ಯೂಲ್ ಖಾಲಿ ಆಪುಂಡು. ಗಾಡಿದ ಫ್ಯೂಲ್ ಖಾಲಿ ಆಪುಂಡು. ಅದಕ್ಕೋಸ್ಕರ 5 ಗಂಟೆ 25 ಸೆಕೆಂಡ್ ದಾನ ಗಾಡಿ ಆಫ್ ಆಪುಂಡು. ಸೊ ಬೊಕ್ಕ ಕೂಡ ಸೆಲ್ಫ್ ಹಾಕೊಂಡಿದ್ದು ಬ್ರೇಕ್ ಪತ್ತದು ಎಕ್ಸಲೇಟರ್ ಕೋರ್ನ ಕೂಡ ಸ್ಟಾರ್ಟ್ ಆಪುಂಡು ಗಾಡಿ. ಇಂತಹ ಹಲವು ಸಂಗತಿಗಳ ನಡುವೆ ನಮ್ಮನ್ನ ಕಾಡುವಂತಹ ಕಟ್ಟ ಕಡೆಯ ಪ್ರಶ್ನೆ ಹೀಗೂ ಉಂಟೆ. ಸೊ ಮಿರಾರ್ಲ ಬಾರಿ ಲೈಕ್ ಕೊಡ್ತೀರಿ. ಮಿರಾರಿ ಎಡ್ ವ್ಯೂ ತೋಜನ್ ಪಿರಾದ ರೆಡ್ ಸೈಡ್ಲ ನೆಕ್ಕೊಂಜಿ 2 ಬಾರ್ ಬರ್ಪುಣ್ಯತ ಪೋತು ನಾವು ದೇಯ್ದೇರಿ 2 ಬಾರ್. ಸೀಟ್ ತುಂಬ ಮಸ್ತ್ ಶೋಕು ಕೊಡ್ತೀರಿ. ಒಂಥರ ಸ್ಪೋರ್ಟ್ಸ್ ಟೈಪ್ ಕೊಡ್ತೀರಿ ಸೀಟ್. ಸ್ವಲ್ಪ ಫ್ಯೂಲ್ ಬರ್ಪುಂಡು. ಫ್ಯೂಲ್ ಕೂಡ ಸೀಟ್ ತೆರ್ತು ಸೀಟ್ ತುಲೆ ಫೀಲ್ ಪಾಡ್ರತ್ತೆ. ಮುಲ್ಪ ನೆಟ್ಟೆ ಕೀ ಪಾಡ್ದು ನಿಕ್ಲಿ ಫೀಲ್ ಓಪನ್ ಮಲ್ತೋಜವೆ. ಲೆಫ್ಟ್ ತಿರ್ಗಾಂಡ ಪೆಟ್ರೋಲ್ದ ಓಪನ್ ಆಪುನು, ನೆಕ್ಸ್ಟ್ ಪೆಟ್ರೋಲ್ ಪಾಡೋದು. ಸೊ ಇಂಚ ಪ್ರೆಸ್ ಮಲ್ತನ ಲಾಕ್ ಆಪುನು. ಸೊ ರೈಟ್ ಟರ್ನ್ ಮಲ್ತನ ಸೀಟ್ ಓಪನ್ ಆಪುಂಡು. ಒಂಜಿ ಬಿಸ್ಕೆಟ್ ಉಂಡು ನಮ್ಮ ನಾಯಿಗೆ ಪಾಡ್ರಂದು ಈತನ. ಏನು ಸಿಲೆಕ್ಟ್ ಮಲ್ತೀನಿ ಮಾರ್ರೆ ಸಾವುದಾಯನ ಬೇತೆ ಇರಲ್ಲ ತಿಕ್ಕಿತೀರಂ ಬ್ಯಾನ್ ಈತ ಮಲ್ಲ ಸ್ಪೇಸ್ ಉಂಡು. ಜಾಸ್ತಿ ಮಲ್ಲದಾಲೈತಿ ನಮಕ್ ಮಲ್ಲ ಸೈಜ್ ಹೆಲ್ಮೆಟ್ ಕೂಲರ್ ಬಾರಿ ಕಷ್ಟ ಉಂಡು. ಆಲ್ಮೋಸ್ಟ್ ಓಕೆ. ಸ್ವಲ್ಪ ತೊಗೊಂಡು USB ಚಾರ್ಜಿಂಗ್ ಸಾಕೆಟ್ ಕೊಡ್ತೀರಿ. ಮೊಬೈಲ್ ಚಾರ್ಜಿಂಗ್ ಅಥವಾ ಬೇತದಾಲ ಚಾರ್ಜಿಂಗ್ ಮಲ್ಪಂಡು ಸಾಕೆಟ್ ಕೊಡ್ತೀರಿ. ಸೊ ಇಂಚ ಕ್ಲೋಸ್ ಮಲ್ತು ಇಂಚ ಒತ್ತಂಡ ಲಾಕ್ ಆಂಡ್ ಎದುರು ಸ್ಪೇಸ್ ಮಸ್ತ್ ಕಮ್ಮಿ ಕೊಡ್ತೀರಿ. ಸ್ಪೇಸ್ ಜಾಸ್ತಿ ದಾಲ ದಿವೊಂದು ಪೋಪಿಲಕ್ಕೆ ಇಜ್ಜಿ ಜಾಸ್ತಿ ಮಲ್ಲ
ಐಟಮ್ ಪುರ. ಸೊ ಇಲ್ಲಿ ಆಲ್ಮೋಸ್ಟ್ ಇದು ಒಂದು ಪೋಲಿ ಫ್ರಂಟ್ ಮಡ್ಗಾಡ್ ಬಾರ್ಲಾಯ್ ಕೊಡ್ತೀರಿ. ಒಕ್ಕೊಂದಾದ ಮೇಜರ್ ಡಿಫ್ರೆನ್ಸ್ ಪಂಡ ವೀಲ್ ನಾರ್ಮಲ್ ಎಂಟೋರ್ಕ್ ಡಿಸೈನ್ ಅಲಾಯ್ ಡಿಸೈನ್ ಬೇತೆ ಟೈಪ್ ಬರ್ಪುಂಡು, ಎಕ್ಸ್ಟಿಡ್ ಈ ಟೈಪ್ ಬರ್ಪುಂಡು. ಬೊಕ್ಕ ಮಲ್ಲ ಸೈಜ್ ವೀಲ್ ಬಾಕಿದಕ್ಕೆ ಆಕ್ಟಿವಾ ಡಿಯೋ ಪುರ ಕಂಪೇರ್ ಮಾಡ್ತಂಡ ಮಲ್ಲ ಸೈಜ್ ವೀಲ್ ಕೊಡ್ತೀರಿ. ವೀಲ್ ಸೈಜ್ ಬರ್ತದ 100 ಬರ್ಪುಂಡು, ಟೈರ್ದ 12 ಇಂಚ್ ಬರ್ಪುಂಡು ಟೈರ್. ಸೊ ಪಿರೋದೆಲ್ಲ ಸೇಮ್ 110 ಅಲಾಯ್ ಬರ್ಪುಂಡು, ಅಡ್ದೊಕ್ಕ 12 ಇಂಚ್ ಟೈರ್ ಬರ್ಪುಂಡು. ಇದು ಎಕ್ಸಾಸ್ಟ್ ಬರ್ಪುಂಡು ಎತ್ತ ಇಂಚ ಎಕ್ಸಾಸ್ಟ್ ನಿತ್ತ ಕೇ ನೋಡು ಮಸ್ತ್ ಬೇಸಿ ಆದನಂತೆ. ಸೌಂಡ್ ಕೆಲವರಿಗೆ ಅಂಚನೆ ತೂನ ಫಸ್ಟ್ ತೂಪುನತಿ ಫಸ್ಟ್ ತೂನ ಪೂರ ಇಷ್ಟ ಸಿಂಗಲ್ ಸಿಲಿಂಡರ್. ಸೊ ಬಾರ್ಸೋಗದ ಸೌಂಡ್ ಬರ್ತೀನಿ. TVS ಸೈಕ್ಲಿಗೆ ಗೊತ್ತಿಪ್ಪು, TVS ಸೈಕ್ಲ್ ಅಪ್ಯಾಚ್ ಆದಿಪ್ಪು ಪೂರಲ್ಲ ಗಾಡಿ ಒಂಥರ ಮಸ್ತ್ ಬೇಸ್ ಕೊಡ್ಪೇರು ಸೌಂಡ್. ಮುಲ್ಪ ಒಳ್ಳೆದ ಫ್ಯಾನ್ಲ ನಿಯೋನ್ ಕಲರ್ ಕೊಡ್ತೀರ, ಒಂಥರ ಲುಕ್ ಉಂಡು, ಒಂದು ಧೂಳು ಪತ್ತದ ಮಾತ್ರ. ಸೊ ಒಂದು ಲುಕ್ ಉಂಡು. ಬ್ಯಾಕ್ ಮಡ್ಗಡ್ಲ ಇಡೀ ಮುಟ್ಟ ಫುಲ್ ಕವರ್ ಕೊಡ್ತೀರಿ, ಕೆಸರು ಪುರ ಒಳ್ಳೆ ರಟ್ಟು ಜಾ. ಸೊ ಕವರ್ ಹಾಪುಂಡು ಆಲ್ಮೋಸ್ಟ್. ಇರ್ತು TVS ರೇಸಿಂಗ್ ಅಂತ ಕೊಡ್ತೀರಿ, 125 ಅಂತ ಪಾಡ್ದಿರಿ ಸ್ಟಿಕ್ಕರ್. ಸೊ ಪಿರದ ಮಡ್ಗಾಡಿ ಇಂಚ ಉಂಡು. ಸೊ ಒಂದು ರಿಯರ್ ಫುಟ್ ರೆಸ್ಟ್ ಉಂಡು, ಫುಟ್ ಬ್ಯಾಕ್ ಒಂದು ರಿಯರ್ ಫುಟ್ ರೆಸ್ಟ್ ಬಾರ್ಸೋಕೊಂಡು ಡಿಸೈನ್ ಇಂಚ ಕ್ಲೋಸ್ ಮಲ್ಪೊಲಿ ಮಸ್ತ್ ಹಾರ್ಡ್ ಉಂಡು. ದಾಲ ಆಪಜಿ ಸಾಧಾರಣ ಮಟ್ಟಿಗೆ. ಮೈನ್ ಮ್ಯಾಟ್ರ್ ಬತ್ತನ ಗಾಡಿದ ಇಂಜಿನ್, ಒಂದು ಈಚಿನ ಗಾಡಿ ಬಲ್ಪುನ್ನ ಹೆಚ್ಚು ಒಂದು ಬೋರ್ಡ್ ಮೈನ್ ಹಾರ್ಟ್ ಆಫ್ ದ ಬೈಕ್. 4 ಸ್ಟ್ರೋಕ್ 124.8 cc ದ ಇಂಜಿನ್ ಕೊಡ್ತೇವೆ ನೆಟ್ 124.8 cc ದ ನೆಟ್. ಕಿಕ್ ಸ್ಟಾರ್ಟ್ ಬರ್ಪಜಿ ಕೊಡೊಂಡಿ, ಸೆಲ್ಫ್ ಸ್ಟಾರ್ಟ್ ಮಾತ್ರ ಬರ್ಪನಿ. ಕಿಕ್ ಸ್ಟಾರ್ಟ್ ಬರ್ಪಜಿ 2 ವರ್ಷ ಆಮೆ ಗಾಡಿ ತಂದು ಏಪಲ್ಲ ಚಿನ್ನ ಪ್ರಾಬ್ಲಮ್ ಬೈಜ್ಜಿ ಸೆಲ್ಫ್ ಡೇ ಸ್ಟಾರ್ಟ್ ಹಾಕೊಂಡು. ಸಾಕ್ ಅಬ್ಸರ್ ರಿಯರ್ ಮೋನೋ ಕೊಡ್ತೀರ ಒಂದು ಸೈಡ್. ಸೊ ಇದೇ ಇಲ್ಲೇ ಕೊಡ್ತೀರಿ ಮಸ್ತ್ ಹಾರ್ಡ್ ಅಂದ್ಲದಾಲ ಐಚಿ, ಮಸ್ತ್ ಸ್ಮೂತ್ ಒಂದಾಲ ಐಚಿ. ಫ್ರಂಟ್ ತೋಡಂಡ ಟೆಲಿಸ್ಕೋಪಿ ಸಸ್ಪೆನ್ಷನ್ ಕೊಡ್ತೀರಿ ಮುಲ್ಪ. ಫ್ರಂಟ್ ಡಿಸ್ಕ್ ಬ್ರೇಕ್ ಕೊಡ್ತೀರಿ, ಬ್ರೇಕ್ ವಿಷಯ ಬೇಡಂಡ. ಸೊ ಒಂದು ಬ್ರ್ಯಾಂಡ್ ಒಂದು ಪಾಡ್ತಿದ್ದೀರಿ ಮುಲ್ಪ ಡಿಸ್ಕ್. ಬ್ರೇಕಿಂಗ್ ವಿಷಯ ಬರ್ಬೇಡಂಡ ABS ಇಜ್ಜಿ ಬ್ರೇಕಿಂಗ್ ಆನ್ಲ ಮಸ್ತ್ ಎಡ್ಡು ಬ್ರೇಕಿಂಗ್. ಪಿರಾ ಡ್ರಮ್ ಬ್ರೇಕ್ ಕೊಡ್ತೀರಿ, ಎದುರು ಡಿಸ್ಕ್ ಬ್ರೇಕ್ ಕೊಡ್ತೀರಿ. ಒಂದು ಇಂಜಿನ್ ಬರ್ತದೆ 7000 RPM 6.9 NM ಪವರ್ ಜನರೇಟ್ ಮಾಡ್ಕೊಂಡು. ಮುಲ್ಪ ಈ ಕಡೆ ಏನು ಆಯಿಲ್ ಚೇಂಜ್ ಮಾಡ್ತಾ ಬರ್ತೀನಿ. ಗಾಡಿ ಫುಲ್ಲು ಡಸ್ಟ್ ಇತ್ತಂದ್ರೆ ಏನು ವಾಶ್ ಮಾಡ್ಬೋದು, ಆಯಿಲ್ ಚೇಂಜ್ ಮಾಡ್ತಾ ಬರ್ತೀನಿ. 800 ml ಬರ್ಕೊಂಡು. ಭಾಳಷ್ಟು ಜನ ಡಿಕ್ಷನರಿಯಲ್ಲಿ ನೋಡಿದ್ರೆ ನನಗೆ ಅದು ಜೀನ್ಸಲ್ಲೇ ಬಂದಿದೆ ಸರ್. ಟಾಪ್ ಸ್ಪೀಡ್ ಶೋರೂಮ್ ಪನ್ಪೇರು ಸ್ವಲ್ಪ ತೈನಂದು ಎನ್ನ ಪ್ರಕಾರ ನೂದು ಕಡಪುಂಡು ಒಂತದ್ದು ಟೆಸ್ಟ್ ಮಲ್ಪರತ್ತ ಗಾಡಿ 110 ಇಪ್ಪುಂಡು ಟಾಪ್ ಸ್ಪೀಡ್ 100 ಮಿತ್ಯಾನಿ ಪೋತಿಸಿನಟ್ಟು ಟೆಸ್ಟ್ ಮಲ್ಪಡತ್ತೆ ತೂಕನಿಗೆ ಏತ್ ಬರ್ಪುಂಡು. ಓವರ್ ಆಲ್ ಡಿಸೈನ್ ಇಂಚ ಬರ್ಪುಂಡು ತೂವಲಿ. ಸೇಫ್ ಆದ ರೈಡ್ ಮಲ್ಪಲೆ, ಮಸ್ತ್ ಆಕ್ಸಿಡೆಂಟ್ ಪುರ ಒಂದುಂಡು. ಸೊ ಒಂದು ಮಸ್ತ್ ಎಂಗೆ ಇಷ್ಟ ಒಂದು ಪನ್ನ ಮಸ್ತ್ ಒಂದೊಂದು ದಾಲ ಹೆಚ್ಚು ಕ್ವಾಲಿಟಿ ಬಿಲ್ಡ್ ಕ್ವಾಲಿಟಿ. ಸೊ ಮುಲ್ಪ ತುಂಡ ಈಗಲಿಗೆ ದಾಲ ಬ್ಯಾಗ್ ಪುರ ಹ್ಯಾಂಗ್ ಮಲ್ಪರ ಮುಲ್ಪೊಂಜಿ ತಿಕ್ಕೊಂಡು. ಸೊ ಮುಲ್ಪ ಲಾಕ್ ಮಲ್ಪೊಲಿ ದಾಲ ಇತ್ತಂಡ ಬೊಚ್ಚಿನಿಂದ ಕ್ಲೋಸ್ ಮಲ್ತ ಲಾಕ್ ಮಲ್ಪೊಲಿ ಲಾಕ್ ಹಾಕೊಂಡು. ಡಿಸೈನ್ ಫಿನಿಶಿಂಗ್ ಮಾತ್ರ ಭಾರಿ ಲೈಕ್ ಮಲ್ದಿರಿ. ಸ್ಕ್ರೂತ ಕವರ್ ಉಂಡು. ಸೊ ನಿಕ್ಕೆ ಮೇ ಬಿ ಪೂರ ಎಲಂಕಿ ಆದಿಪೋಡು ಸಿಸ್ಟಮ್. ಫಿನಿಶಿಂಗ್ ಭಾರಿ ಲೈಕ್ ಆತಂದು ತರ TFT ಡಿಸ್ಪ್ಲೇ. ಒಂದೊಂದು ಇಶ್ಯೂ ಉಂಡು, ಕೀ ಚೂರು ಟೈಟ್ ಆಪುಂಡು ಪಾಡ್ನ ದಾಟಿಂದು ಗೊತ್ತಚ್ಚಿ ಕೀ ಆನ್ ಮಲ್ಪರ ಚೂರು ಟೈಟ್ ಉಂಡು. ಸೊ ತಿರ್ಗದ ಪಾಡ್ನಲ್ಲಿ ಟೈಟ್ ಆಪುಂಡು ತೂಕ. ಸೊ ಡಿಸ್ಪ್ಲೇ ತೊಲೆ ಇಂಚ ಬರ್ಪುಂಡು. ಸ್ವಲ್ಪ ಸೂಕುದ Ntorq 125 ಬತ್ತನ್ ನಾಗೇಶನ್ ಬತ್ತನ್ ಗಾಡಿದ ಓನರ್ ನಾಗೇಶ್ ಬೈ ಮುಲ್ಪ ಸ್ಟ್ರೀಟ್ ಮೋಡ್ ಒಂದು ಬತ್ತನ್. ಸೊ ಒಂದು LCD ಡಿಸ್ಪ್ಲೇ ಬರ್ಪುಂಡು, ಮುಲ್ಪ TFT ಡಿಸ್ಪ್ಲೇ ಬರ್ಪುಂಡು. ನಿಂಗೆ ಮಸ್ತ್ ಲೈಕ್ ಅಂಡಿ ಈ ಕಡೆ ಒಂದು ಪೂರ ಗಡ್ಡೆ ಬರ್ಪಸಿ ಎಕ್ಸ್ಟಿಡ್ ಮಾತ್ರ ಬರೋದುಂಡು. ಸೊ ಮುಲ್ಪ ಫ್ಯೂಲ್ ಇಂಡಿಕೇಟರ್ ತೋಜಗೊಂಡು. ಸೊ ಮುಲ್ಪ ಸ್ಪೀಡ್ ತೋಜಗೊಂಡು. ಮುಲ್ಪ ಟೋಟಲ್ ಕಿಲೋಮೀಟರ್ ಐತೆ ಅದನ್ನು ತೋಜಗೊಂಡು. ಮುಲ್ಪ ಟ್ರಿಪ್ ತೋಜಗೊಂಡು. ಮುಲ್ಪ 2 ಬಟನ್ ಕೊಡ್ತದೆ, ಸೆಟ್ ಬೊಕ್ಕ ಮೋಡ್ ಒಂದು ಇಂಚ ಲೋ ಫ್ಯೂಲ್ ಒಂದು ಇಂಚ ತೋಜಗೊಂಡು. ಸೊ ಒಂದಿತ್ತು ಈಕೋ ಮೋಡ್ ಉಂಡು, ಪವರ್ ಎತ್ತು ಬರ್ಪುಂಡು ಬೊಕ್ಕ ಈಕೋ ಎತ್ತು ಬರ್ಪುಂಡು ತೋಜಗೊಂಡು. ಸ್ವಲ್ಪ ಟೈಮ್ ತೋಜಗೊಂಡು ತಿರ್ತದೆ 3:51 ಟೈಮ್ ತೋಜ 19 ಸೋಮವಾರ ಆಗಸ್ಟ್ ಅಂತ ತೋಜಗೊಂಡು. ಮುಲ್ಪ ಸೆಟ್ ಮಲ್ತಂಡ ಮೋಡ್ ಚೇಂಜ್ ಆಪುಂಡು. ಸ್ಪೋರ್ಟ್ಸ್ ಮೋಡ್ ಉಂಡು. ಸ್ಪೋರ್ಟ್ಸ್ ಮೋಡ್ ಮುಲ್ಪ RPM ತೋಜಗೊಂಡು. ಒಂದು ಮಸ್ತ್ ಲೈಕ್ ಉಂಡು ಈ ಸ್ಪೋರ್ಟ್ಸ್ ಬೈಕದಲ್ಲಿ ಕೊಡ್ತೀರಿ. ಒಂದು ಬ್ಯಾಟ್ರಿ ಆಲ್ಟೇಜ್ ತೋಜಗೊಂಡು. ಸೊ ಏತೊಂದು ಉಂಡು ಬೊಕ್ಕ ಲಾಸ್ಟ್ ಲ್ಯಾಪ್ ಉಂಡು, ರೆಡ್ ಲ್ಯಾಪ್ ಉಂಡು. ಸೊ ಚೇಂಜ್ ಮಲ್ಪೊಲಿ 0 ಮಲ್ಪೊಲಿ ಲ್ಯಾಪ್. ಸ್ಟ್ರೀಟ್ ಮೂಡು ಪವರ್ ಕಮ್ಮಿ ಇಪ್ಪುಂಡು, ಮೈಲೇಜ್ ಜಾಸ್ತಿ ಇಪ್ಪುಂಡು. ಗಾಡಿ ಮೈಲೇಜ್ ಪನ್ಪಿನದಲ್ಲ ಇಜ್ಜಿ. ಮೈಲೇಜ್ ವಿಷಯ ಪಾತ್ರಡ 5.8 ಲೀಟರ್ ಫ್ಯೂಲ್ ಟ್ಯಾಂಕ್ ಉಂಡು. ಮೈಲೇಜ್ ಎತ್ತು ಪಂಡ ಅರೌಂಡ್ 30 ಹಿಡಿದು 40 ಕೊರ್ಪುನ ಶೋರೂಮ್ ಪನ್ಪೇರು. ಬಟ್ ಒಂದು 25 ಕೊರ್ಪಿನ ಸ್ಪೋರ್ಟ್ಸ್ ಮೋಡ್ ಅದು ಬಂಡ ಪವರ್ ಜಾಸ್ತಿ ಇಪ್ಪುಂಡು ಗಾಡಿ, ಮೈಲೇಜ್ ಡ್ರಾಪ್ ಆಪುಂಡು. ಕನೆಕ್ಟಿವಿಟಿ ಉಂಡು, ಮೊಬೈಲ್ ಕನೆಕ್ಟಿವಿಟಿ ಉಂಡು, ವಾಯ್ಸ್ ಅಸಿಸ್ಟ್ ಉಂಡು. ನೆತ್ತನೆ ಆ್ಯಪ್ ಬರ್ಪುಂಡು. ಸೊ ಆ್ಯಪ್ ಡಿಸ್ಪ್ಲೇದ ಫುಲ್ ಸೆಟ್ಟಿಂಗ್ ಮಲ್ಪೊಲಿ ಬೊಕ್ಕ ನೆಟ್ಟದ ಪಂಡ ನೋಟಿಫಿಕೇಶನ್ ಪೂರ ಬರ್ಪು. ಮೆಸೇಜ್ ಆವಡು ಕಾಲ್ ಆವಡು ಏರ್ ಕಾಲ್ ಮಲ್ತೀರ ಪುದರ್ ಸಮೇತ ಬರ್ಪುಂಡು. ವಾಟ್ಸಪ್ದ ಮೆಸೇಜ್ ಬರ್ಪುಂಡು. ಇನ್ಸ್ಟಾಗ್ರಾಮು ಅತನ ಬೇತೆ ಝೊಮ್ಯಾಟೊ ಮಲ್ಪರ ಝೊಮ್ಯಾಟೊದೆಲ್ಲ ನೋಟಿಫಿಕೇಶನ್ ಇಟ್ಟೆ ಬರ್ಪುಂಡು. ಗಾಡಿದ ಎಕ್ಸಾಸ್ಟ್ ಕೆನಗೆ ನಿಕ್ಲಿಕ್ಕೆ ಏನ್ಪವೆ. ಸೊ ಒಂದು ಸೈಡ್ ಸ್ಟ್ಯಾಂಡ್ ಇತ್ತು ಆನ್ ಆಪುತ್ತಿ ಗಾಡಿ. ಸೊ ಸೈಡ್ ಸ್ಟ್ಯಾಂಡ್ ದೆಪ್ಪೋಡು. ಸೊ ನಿಕ್ಲಿಕ್ಕೆ ಎಕ್ಸಾಸ್ಟ್ ಕೆನವೆ
ಇಂಕ ಸ್ಟಾರ್ಟ್ ಆಪುಂಡು. ರೇವ್ ಮಲ್ತಂಡ ಫುಲ್ ಬೇಸ್ ಆದುಂಡು. ಬಾಕಿದೆ ಕಂಪೇರ್ ಮಲ್ತಂಡ ಆಕ್ಟಿವ್ ಡಿವೋ ಪೂರ ಕಂಪೇರ್ ಮಲ್ತಂಡ. ಸೊ ಮಸ್ತ್ ಸೌಂಡ್ ಜೋರುಂಡು. ಸೊ ಒಂದೇಟ್ ಕಿಲ್ಸ್ ಇಚ್ಚಿ ಕೊರ್ತಿದ್ದೀರಿ ಗಾಡಿ ಆಫ್ ಮಲ್ಪಡಂಡ ಇಂಚ ಸ್ಟ್ಯಾಂಡ್ ಪಾಡ್ನ ಗಾಡಿ ಆಫ್ ಆಪುಂಡು. ಸೊ ಪೂರ ಹಲ್ಗುಂಡು ಪಾರ್ಟ್. ಸೊ ಪೂರ ಪಾರ್ಟ್ ಪೂರ ಹಲ್ಗುಂಡು ಮಲ್ಪದೊಲೆ. ಸೊ ಪಾರ್ಟ್ ಬಿಲ್ಡ್ ಕ್ವಾಲಿಟಿ ದಾಲ ಅದು ಗಟ್ಟಿ ಕೊಡ್ತಿದ್ದೀರಿ, ಫುಲ್ಲು ಫೈಬರ್ ಕೊಡ್ತೀರಿ. ಸೊ ಪೂರ ಹಲ್ಗುಂಡು. ಸೊ ಒಂದು ಬಾರಿ ಸ್ಟ್ರಾಂಗ್ ಕೊಡ್ತೀರಿ, ಇರೋದಕ್ಕೆ ಗಟ್ಟಿ ಪತ್ತೊಂದು ಕುಲ್ಲೋಳಿ ಪೂರ ಹಲ್ಗೊಂದುಂಡು. ಸೊ ಒಂದು ಹಿಂಗೆ ಇಷ್ಟ ಆಗ್ತದೆ ಆ ವಿಷಯ. ಸೊ ಸ್ಟಾರ್ಟ್ ಮಲ್ಪು ಗಾಡಿ ಸೈಲೆಂಟ್ ಸ್ಟಾರ್ಟ್ ಆಪುನು, ಸ್ವಲ್ಪದ ಸೌಂಡ್ ದಾಲ ಬರ್ಪಜಿ. ಸೊ ಪವರ್ ಮಾತ್ರ ಗಾಡಿ ಅಂತ ಬೈಕ್ದಲ್ಲೇ ಕನೆ ಪವರ್ ಕೊಡ್ತಾನೆ ಗಾಡಿ. ಈ ಸ್ಕೂಟರ್ ಬಿಡೋದಲ್ಲ ಫೀಲ್ ಆಗೊಂದಿಚ್ಚಿ. ಸೊ ವೀಡಿಯೋ ಆ್ಯಂಗಲ್ ಎಡ್ಡೆ ಉಂಡತೆ. ಸೊ ನಾನು ವೀಡಿಯೋ ಮಲ್ಪರಗಂದ ಇಂಚೆ ಬತ್ತಿನ ಮತ್ತೆ ಸೀದಾ ಮೈನ್ ರೋಡ್ ಪತ್ತೋ ಈ ಗಾಡಿ ಪವರ್ ಚೆಕ್ ಮಲ್ಪಗ. ಕೆಲವರು ಎಂಟವರೆಗೂ ಆಫ್ ರೋಡ್ ಪತ್ತೋ ಒಂದು ಪಂಡ. ಸೊ ಆಫ್ ರೋಡ್ಗಳ ಪತ್ತೋಲಿ ಆಫ್ ರೋಡ್ಗಳ ಪಂತನ ಗಾಡಿ ಒಂದು ಆಂಡ ಆ್ಯಕ್ಷನ್ ಕಮ್ಮಿ ಉಂಡು. ಬೊಕ್ಕೊಂದು ಪಿರಾಡ್ ಒಂಜಿ ಗೋಣಿಲ ಪತ್ತೊಂದು ಕೂಡ ಸ್ವಲ್ಪ ದಾದಪುರ ಹಾಲ್ನು ಬಂಡ್ರ ಸ್ಪೋರ್ಟ್ಸ್ ಮೂಡು ಪಾಡಿ ಗಾಡಿ. ಓ ಗಾಡಿಲಂತ ಕಮ್ಮಿ ಆಡು ಮತ್ತೆ ಸಿಗ್ನಲ್ ಬುಡ್ಡಿ ಚೂರು ಕಮ್ಮಿ ಆಡು. ಒಂದು ಆನ್ ಮಲ್ತಂದು ದಾದಾಪು ಗೊತ್ತಾನೆ ಮುಲ್ಪದಲ್ಲೇ 6 ಸೆಕೆಂಡ್ ಇಂಜಿನ್ ಆಫ್ ಆಪುಂಡು. ಸೊ ಗಾಡಿ ಆಫ್ ಆಂಡ್ ಈಗ ಬ್ರೇಕ್ ಬರ್ತದೆ, ಥ್ರಾಟಲ್ ಚೂರು ಇಂಚ ಕೊರ್ನಾಡು. ಸೊ ಗಾಡಿ ಸ್ಟಾರ್ಟ್ ಆದಾಂಡು. ಸ್ವಲ್ಪ ಮುಂದೆ ಬಿಟ್ಟಿಯಾ? ಹಾಂ ಬನ್ನಿ. ಅಲ್ಲಿ ಗಾಡಿ ಬರುತ್ತೆ. ಹಾಂ ಹಾಂ ಇದೇ ಊರ ನಿಮ್ಮದು? ಇಲ್ಲ ಸರ್, ನಮ್ಮ ಚಿಂತಾಮಣಿ. ಮನೆ ಬಂದಿದ್ವಿ ಚಿಂತಾಮಣಿಗೆ. ಹಾಂ, ಇದು ಐತಲ್ಲ ಕೈಲಾಸಗಿರಿ ಐತಲ್ಲ, ಅಲ್ಲಿ ಬಂದಿದ್ವಿ. ದೇವಸ್ಥಾನ. ಹಾಂ ದೇವಸ್ಥಾನ. ಯಾವ ಊರವ್ರ? ನಾವು ಮಂಗಳೂರು ಸರ್. ಮಂಗಳೂರು. ಹೌದು. ಯೂಟ್ಯೂಬ್ ನೋಡ್ತೀರಾ? ತುಳುನಾಡು ಅಂತ ಇದೆ ನೋಡಿ. ಓಕೆ ಬರ್ತೀನಿ. ಹಾಂ, ಥ್ಯಾಂಕ್ ಯು. ಸೊ 0 to 60 8 ಸೆಕೆಂಡ್ ಪೋಪುಂಡು ತೂಕ. ಅದಕ್ಕೆ ಟಾಪ್ ಸ್ಪೀಡ್ ಚೆಕ್ ಮಲ್ಪರ ರೋಡ್ ಖಾಲಿ ಇಜ್ಜಿ ತೋಜುಂಡು. ಕೇದಾರ್ನಾಥ್ ಚೆಕ್ ಮಲ್ಪದ 3 2 1 ಗೋ. ಓಕೆ 60 ಬಾಂಡು ವೈಲ್ಡರ್ ಕ್ಲೋಸ್ ಮಾಡ್ತಿದ್ದ. $2,000 years later. मीटर देखो, मीटर मीटर तो टॉप स्पीड मात्र 100 పోపును అయితే ఇది కొందే జాతి 100 గంట 0 to 60 అయితే మనం తీయర్ నికల. సో టాప్ స్పీడ్ 100 పోడు. ಏರೇ ಪೂರ ಗಾಡಿ ಬಿಡ್ರೆ ಕಾರ್ ಎಕ್ಕುಜಿ ಯಾಕೆ ಗಾಡಿ ಕೊನ ತಿಂಚ ದಂಡೆದಲ್ಲಿ ಪೊಂತಲೆ. ಸೊ ಕಾರ್ ತಲೆ ಎಕ್ಕುನತ್ತು ಜಾಸ್ತಿ ಆಪುನು ಕಾರ್ ಉದ್ದ. ಒಂದು ನಮ್ಮ ಎಂಟೋರ್ಕ್ XT 125 ರಿವ್ಯೂ ಯಾಕಡೆ ವಾಶ್ ಮಲ್ತ್ ಬತ್ತಿನ ಗಾಡಿ ಆತ ಬೇಗ ದೂಲ ಆದಾಂಡ್. ಫಸ್ಟ್ ಟೈಮ್ ನಮ್ಮ ತುಳು ಟು ಯೂಟ್ಯೂಬ್ ಎಂಟೋರ್ಕ್ ಗಾಡಿದ ರಿವ್ಯೂ ಕೊರೊಂದುಲ್ಲೆ. ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಸಪೋರ್ಟ್ ಮಲ್ಪ್ಲೆ, ನಿಕ್ಲ ಫ್ರೆಂಡ್ಸ್ಗೆ ಶೇರ್ ಮಲ್ಪ್ಲೆ. ಎಂಟೋರ್ಕ್ ದೇಪೊಂದು ಪ್ಲಾನ್ ಉಳ್ಳೇರು ಹಾಗೆ ಟ್ಯಾಗ್ ಮಲ್ಪ್ಲೆ ವಿಡಿಯೋನ್ ನಲ್ಲ ಬೈಕ್ದ ಪೂರ ಲಾಗ್ ಮಲ್ಪೊಡೊಂದುಲ್ಲೆ. ಸೊ ಸಪೋರ್ಟ್ ಮಲ್ಪ್ಲೆ ನಮ್ಮ ತುಳುವೇರು. ಸೊ ನಿಕ್ಲ ಮೋಡಿಫೈಡ್ ಗಾಡಿ ಅದನ್ನ ಹೊಸ ಮಾಡೆಲ್ ಗಾಡಿ ಇತ್ತಂದ ರಿವ್ಯೂ ಮಲ್ಪೊಡ ಅದನ್ನ ಬೇತವುಲ ಗಾಡಿದ ರಿವ್ಯೂ ಬೋಡ ನಿಕ್ಲ ಪಲ್ಲೆ ಹಿಂಗೆ ಕಮೆಂಟ್ ಮಲ್ಪ್ಲೆ. ಎಡೆಗೆ ನಾನು ವೀಡಿಯೋನ ಕ್ಲೋಸ್ ಮಾಡ್ತಂದುಲ್ಲೆ. ನನ್ನ ಸೀದಾ ನೆಕ್ಸ್ಟ್ ಲಾಗ್ ತಿಕ್ಕಗ. ಟಾಟಾ ಬಾಯ್ ಬಾಯ್, ಸಿ ಯು. ಯಾವ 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 ಎತ್ತ ಮಾತೇಚ್